ಬಲೆತಲಿ ಪಾಲೆ ಪಂಚಿನಿಲಿಕ್ ತಲಿಪುಲೆ ಬಲೆತಲಿ ಪಾಲೆ ಪಂಜಾರ ತಲಿಪುಲೆ ಬಲೆತಲಿ ಪಾಲೆ ಕಾಮಿಡಿ ವಿಜಯನಾಥ್ ವಿಠ್ಠಲ್ಚರನ ಕನ ನಮ್ಮ ಟಿವಿದ ಉರುಟು ನಿಜ ತಿಂಚಿತಿನ ಬಲೆ ತಿಳಿಪಲದ ಈ ಸಂಚಿಕೆಗಳ ಮಾತಿನ ಕೊಡ್ರ ಮೋಕೆದ ಊಡಾಡು ಎದುಕೊನೊಂದು ಇತ್ತನಿಕಲ ದುಂಬದಿ ಕಡೆ ಬರ ಉಲ್ಲೇರ ತನ್ಕುಲೆ ಕುಶಾಲದ ಚಾತುರ್ಪುನ ಮೆರಪವರೆ ದಕ್ಷ ಉಡುಪಿ ಇನಿ ಕನಗ ಕಾಲೇಜಿದ್ದ ಜೋಕುಲ್ ಪಂಡ ಅಕಲನ ಆಯ್ನ ಒಂಜಿ ಸಾಮ್ರಾಜ್ಯ ಎಲ್ಲಿ ಪೋದು ಮಲ್ಲಾನಗ ಅತ್ತಂದಾಂಡ 14 ವರ್ಷ ದಿಂಜಿನ ಪೊರ್ತು ಪಂಡ ಅವು ಒಂಜಿ ರೀತಿಡ್ ಹುಚ್ಚು ಕೋಡಿ ಮನಸ್ಸೊಂದು ತೆರೀತಿ ನಕುಲ್ ಪನ್ಪೇರು ಅಂಚಿತ್ತಿನ ಆ ಜವನಾದಿಗದ ಪೊರ್ತುಡು ವಾ ರೀತಿಡ್ ಕಾಲೇಜಿದ ಉಲೈಡ್ ಎಂಚಿತ್ತಿನ ಮಾತ ತಮಸುಲಾಪುಂಡು ಕುಸಲ್ಲಾಪುಂಡು ತೂಕ ಎದುಕೊನ್ಗ ದಕ್ಷ ಉಡುಪಿ ಎಂಚಿನ ಮಾರೆ ಕಾಲೇಜಿನ ಮರ್ಯಾದೆಗೆ ಬಾಡಿಯರತ ಮಾರೆ ಇನಿ ಅಮ್ಮೇರಿನ್ಲೆ ಸೊಂಬರೋಡಿಗೆತ ಏನ ಮಲ್ಪುನಿಯ ಅತ್ತು ಮಾರೆ ಈ ಕಾಲೇಜಿಡು ಈ ಪರ್ತಿನಿ ಪ್ರಿನ್ಸಿಪಾಲಿಗೆ ಎಂಚ ಗೊತ್ತಾಯಿನಿ ಅವಳ ನಿತ್ಯದಾಯಕ ಮಾರೆ ಅಮ್ಮೇರಿಲೆ ಸೊರ್ರೆ ಪನ್ಯಾಯೆ ಅವು ಯಾನ್ ಎದುರು ಕುಲ್ದಿನ ಕ್ಯಾಬಿನ್ ಉಂಡದ ಕ್ಲರ್ಕ್ ಕುಲ್ದಿತ್ತಿ ಆಮಗೇನೆ ಓಲ ಪೊಸುಡು ದುಪ್ಪು ಇನಿ ಕಾಂಡ ಕ್ಲಾಸ್ ಕುಲ್ದ ಮಾರಾಯ ಈ ತುದ ಚೀಟಿ ವಸತಿ ಎಡಮ ಜನದ ಬುಧಾರ್ಲೆತ್ತಿ ಪ್ರಿನ್ಸಿಪಾಲ್ನ ರೂಮ್ಗೆ ಬಲೆ ವಂಡಿ ಓರ್ಮ ಜನನ್ಲ ಉಲೈಲೆತ್ತಿ ಏನ ನಕೇರಿಗ್ಲೆತ್ತಿ ಅವರ ಲೆತ್ತದು ಒಂಜಿ ಬೊಬ್ಬೆ ಬಾಡಿ ಎದುಲ ಈ ಮಿನಿ ಅತ್ತ ನಮ್ಮಗ ಪಟಾಕಿದ ಲೆಕ್ಕ ಪುಡದು ಹೋತು ಏನಂತೆ ಕದೋನಿದ ಲೆಕ್ಕ ಎತ್ತಿನ ಸುಲ ಬೋಡು ಪುಡದು ಜಿಂಬೆ ಬಕ್ಕೊಂಜಿ ಮ್ಯಾಮ್ ಬತ್ತದು ಮೆಲ್ಲೋಡು ಏನ ಬಂದಿರು ನೀನು ಕುಡಿದಿದ್ದೀಯ ಸತ್ಯ ಹೇಳಿದ್ರೆ ಬಿಡ್ತೇನೆ ಒಂದು ಯಾನ್ ಅಡೇಗೆ ಒಂಚೂರು ಮೆಲ್ಟ ಹೌದು ಮೇಡಮ್ ಎಡಮ ಜನಲ್ಲ ಉಡಿ ನೀ ಏನನ್ ಪಸೀನ್ ಬಕ್ಕೇನ ಮಲ್ಚಾರ ಮಾರಾಯ ಬೊಕ ಮಲ್ಪುನೇನ ಪೋದಮ್ಮೇರೆ ಎಲ್ಲ ತುಂಬಲ ವಂಡೇರ್ ಅತ್ತುಂಬೆ ರಡ್ಡರ್ ವರ್ಷೋಡ್ ದಿಂಚಿ ಚೀಟಿ ಮಲ್ತೊಂದುಲ್ಲೆ ಆಂಡಲ ಇದ್ದ ಮುಟ್ಟತಿಕ್ಕು ಬುಡ್ತಿಜಿ ಮಾರೆ ಅವು ಎಂಚ ಮಾರಾಯ ಹೌದ ಅಲ್ಲಜ್ಜಿಯ ಅವು ಚೀಟಿ ನುಂಡತ ಈ ಸಪ್ರೋಡ್ ಮಾಡ್ಕೊಂಡು ಜಿಪ್ಪು ದಿಡೆ ಕಡೆ ಇಂಚ ತಿಕ್ಕ ಕಾಲರ್ ದಿಡೆ ಕಡೆ ಬೆಲ್ಟ್ ದಿಡೆ ಕಡೆ ದಿಂಡ ಕಾಲರ್ ತೆಗಿ ಬೆಲ್ಟ್ ತೆಗಿ ಒನ್ ಪೇರ್ ಅಂಡ ಜಿಪ್ಪು ತೆಗಿ ಒನ್ ಪೇರ್ ಅಂದು ಮಾರ ನಿಕ್ಕೊಂಜಿ ವಿಷಯ ಗೊತ್ತುಂಡ ರಾಕಿ ಎಂಕು ಕಾಲೇಜುಡು ರಕ್ಷಿತ ಸಿಕ್ಕಿಯೋಲಿಯಾ ಎನ್ನ ನಂಬರ್ಲು ಹಾಕಿಂಡೋಳು ಎಂಕು ಏತು ಖುಷಿ ಆಂಡು ಪಂಡ ಈ ಎಂಕೆ ಹೆಲ್ಪ್ ಮಲ್ತು ಜಡಲ ಮಲ್ಲೆಜ್ಜಿ ಅಲ್ಲ ಸುದ್ದಿ ಬರ್ತಾರ ಮಾತ್ರ ಬೇತೇನೆ ಅವ್ ಮಗ ಏನ ಅಲ್ಪ ಬೇ ಎಂಕ ಹಾಕುವನ ಈ ಹಾಕುನ ಮಲ್ಲ ಜನ ಏನ ಮಗ ಕರೆ ವಾ ಮಗ ಕೈ ಬರ್ಪುಣ್ ಮಾರಯ್ಯ ರಡ್ಡೆ ರಡ್ಡಿ ಕಿರಿಂಗ್ದ ತುಂಡು ತಿಂದಿದ್ದು ಪೂಂತು ಉಂಡೆ ಅವ್ ಮಾರ ಬುಗ್ಗದ ಗಾಳಿ ಬಿಡ್ಲಿಕ್ಕ ಓಡೆ ಓಪನ್ ಬಂಡ್ರೆ ಅವ ಮಗ ಮುಂದೆ ನಾನು ಪಕ್ಕಡೆ ಬಿಟ್ಪು ಜಾವ ಇನ್ನ ವಿಷಯ ಬಂದೋಡ ಅಲ್ಲಿಗ ವಾ ವಿಷಯ ಬೆನ್ನ ಈ ಮಗ ಲಾಸ್ಟ್ ಬೆಂಚಡ್ ಕುದಂದು ಪೂಂಕಿ ಬಿಡ್ದು ಮಗ ಊರಾಗಲು ಪಿರತು ಅನಗ ಡೆಸ್ಕ್ ಬಂದವನು ಆ ವಿಷಯ ಬಂದೋಡಲ್ಡ ಪನ್ನು ಯಾನ್ಲ ಪನ್ಪೆ ಮೊರನಿ ಮೇಡಮ್ನೆ ಬೆತ್ತಡಿ ಪೋದು ಈತದ ಜೊಟ್ಟು ನಾಯ್ದಲಕ ತಿರ್ತರ್ ಮಿತ್ತು ಮೂಸೊಂದಿತ್ತ ಅವು ಬಂದೋಡ ತುಲಾರಾಕಿ ಎಂಕಲ ಹಿರಿಯರ ನಡುಟ್ಲಾ ದಾಲ ಲಡಾಯಿ ಬಡ್ಚಿ ತುಲಾ ಆಲೆ ಬರಂದುಲ್ಲಲು ಅದೇನೊಂಚೂರು ಬಾರ ಚಲುವೆ ನೀನು ಜಯಮ್ಮನ್ ಮಗ ನಾನು ಹಾಯ್ ಬೊಕ ಎಂಚೊಲ್ಲ ರಡ್ಜೊಲ್ಲ ವಾವ್ ದಾನಿ ಮಸ್ತ್ ಪೊರ್ಲು ತೋಜಂದುಲ್ಲಾರು ಥ್ಯಾಂಕ್ ಯು ಸೋ ಮಚ್ ಬೊಕ ದಾದ ಗೊತ್ತುಂಡ ಯಾನ್ ಬಲೆ ತೆಲಿಪಲದ ಆಡಿಷನ್ಗೆ ಬಿದ್ದಡ್ನಿ ರಡ್ಡು ಜನಲ್ಲ ಬರೋಡವಾ ಓ ಅಂದ ಅಪ್ಪಣ ಎಂಚ ಪ್ರಿಪೇರ್ ಆತಾರಂದು ಒಂಚೂರು ತೋಜಾರ ಎಂಕಲೆಗ್ ಓ ಶ್ಯೂರ್ ಯಾನ್ ರೆಡಿ ಎಂಚಿನ ಅವ್ ಬಲೆ ತೆಲಿಪಾಲೆ ಬಲೆ ನಲ್ಲಿಪಾಲೆ ಎತ್ತವು ನಿಕ್ ಮಲ್ಪರ್ರೆ ಬರ್ಪುಜ ಪನ್ ಯಾನ್ ಮಲ್ಪರ್ರೆ ಕಲ್ಪ ದಾದ ಮಲ್ಪರೆ ಕಲ್ಪವಾಂಡ ಕಾಮಿಡಿಯಾ ಓ ಅಪ್ಪಣ ಮಲ್ಲೆಜ್ಜಿ ತುಲಾ ಎಂಕಲ್ ವಿಷಯ ಬರ್ಕ ತುಲೆ ರಕ್ಷಿತಾ ನಿಗಲೆ ಎಂಕಲ್ ರಡ್ಜನಲ್ಲ ಲವ್ ಮಲ್ತಂದುಲ್ಲ ಎಂಕಲ್ ರಡ್ಜನಟು ನಿಕ್ ಏರಿ ಇಷ್ಟ ಅಂದ ಪನ್ನುಡು ಓಯ್ ಅಂಚ ಮಾತ ವರಾನ ಇಷ್ಟ ಮಲ್ಪರ ಪೂಜಾವ ರಡ್ಡು ಜಂತ ಬಗೆಲೆಂಡ ಫಸ್ಟ್ ಪನ್ಲೆ ಬೊಕ್ಕ ತೂಕ ರಡ್ ಜಂಟೋರಿಯನ್ ಸೆಲೆಕ್ಟ್ ಮಲ್ಪೆ ಓಕೆ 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 ಅಪ್ಪಣ ಫಸ್ಟ್ 10 20 30 40 50 60 70 80 90 100 ಈರ್ನ ಬಗ್ಗೆ ಮಲ್ಲೆಂಡ ಯಾನು ಪ್ಯೂರ್ ವೆಜ್ ಅವೇ ಬೈಂದೆ
ಕೋಡೆ ಕಬಾಬ್ದ ಅಂಗಡಿ ಬೋದು ಚಮ ಚಿಂಗಮಗ್ಗಿಲ್ಲಕ ನಕದು ಇಂತತ ಅಣ್ಣ ಅವು ಗೋಬಿ ತಿನ್ನಿ ಮಾರಾಯ ನಮ್ದ ಗೋಬಿ ಬೇ ಆ ಕಬಾಬ್ ಬಿಡ್ತೀನಿ ಎಣ್ಣೆ ನಿಕ್ಕು ಗೋಬಿ ಕಲ್ಲಡ ಕೊಡ್ತೆ ಮಾರಾಯ ಕೂಡ ಪ್ಯೂರ್ ವೆಜ್ तुला इसे आऊ बुडला इसे मल्ला ಬಗ್ಗೆ वाचते सर तुला रक्षिता ಎಂಕಲ್ ರಡ್ಜನಲ್ಲ ಲಮ್ಮಂತಂದಿಲ್ಲ ಇಸೆ ಏನ ಮಲ್ಪುನು ಸರಿ ನಿಕ್ಲ ಬಗ್ಗೆ ನಿಕುಲ್ ಕರೆಕ್ಟ್ ಆದ ಪನೊಂದಿಜ್ಜಾರೆ ನೋಡ ಯಾನ್ ದಾದಂದ್ ಬಾತಿರ್ನು ಆರೆ ಇಂಕೋಸ್ಕರ ದಾದ ಮಲ್ಪೇರಲ್ಲ ಪನೊಂದಿಜ್ಜೇರು ನಿಕ್ಕೋಸ್ಕರನಾ ನಿಕ್ಕೋಸ್ಕರ ಯಾನ್ ಫಸ್ಟ್ ಸೋನಾ ಪಂದುಲೆತ್ತುವೆ ಅಳ್ವಕ್ಕ ಜಾಯಲ್ ಕಾಸ್ ಮಲ್ಲ ನೆಕ್ಲೆಸ್ ಸತ್ತು ಕೊರ್ಪೆ ಸೋನಾ ಜಾಯಲ್ ಕಾಸ್ ನಿನ್ನ ಅಮ್ಮೇರ್ನವ ಸೋನಾ ಸೊಂಟ ನೂಲ್ ಕಟ್ಟೋನ್ ಬೇ ಸೊಂಟ ನೂಲ್ ಕಟ್ಟೋನ್ ಸುರುಟು ಉಂಬೆ ಬೆಚ್ಚಡು ಪಾತ್ರಂದುಲ್ಲೆ ಅವು ಕೇನೊಡ್ಸಿ ತುಲೆ ಯಾರು ನಿನ್ನನ್ನು ನೆಲಟು ದೀಪುಜಿ ದಾಯ ಪಂಡ ಇರೇನು ಪಿಜಿನು ತುಂಬಿ ಅಂಚಂದ ಯಾರು ಮಸ್ತ್ ಮಿತ್ತಲಾ ದೀಪುಜಿ ದಾಯ ಪಂಡ ಇರೇನು ಗುಡಿ ಬತ್ತು ಬಕೋಲ್ ಗ್ಯಾಸರ್ ದೀಪನ ಉಪಡಿದ ಲಡೈ ಮಲ್ಪೊಡ್ಸಿ ಇತ್ತೆ ಆರ್ನ ಟರ್ನ್ ಅಂಡ್ ಇತ್ತೆ ಈ ರೆಂಕ್ ದಾದ ಮಲ್ಪೋರ್ ಪನ್ಲೆ ತುಕ ಎಂಕ್ ಆ ಲೆಕ್ಕ ಬಂಗಾರದ ನೆಕ್ಲೆಸ್ ಅವು ಒಂದು ಮತ ಕನತ್ಕೋರನ್ ಪಿನ್ ಸಾಮರ್ಥ್ಯ ಎನಡೆ ಇರ್ರಗಾದ ಎನ್ನ ಅಪ್ಪೆದ ಮನಿಲ ಇಪ್ಪೆದ ಮನಿಲ ಗೆತ್ತದ ಮಣಿತ ಸರ ಮಲ್ಪ ಅವು ಅಲ್ತಾ ಮನಿ ಮಾರ ತಿಗಲೆ ತಂಬೆ ಅವು ಅಪ್ಪದ ಮನಿ ಬಕ್ಕ ಅಬಿದ ಮನಿ ಮಾರಾಯ ಅವು ಕಣ್ಣ ನೋಡಿಯಾ ಯಾನ್ ತುಳುಟು ಬನ್ನಿ ಓಕೆ ಆತೇನಾ ಬೊಕ ಬೊಕ ಯಾನ್ ಇರನ್ನ ಸರೆಕೊಂಡತೆ ಸುರೂಟು ಸೈಟಿಂಗ್ ಮಲ್ಪ ಬೊಕ ಪೂಜಲ್ ಬಸ್ ಜ್ಞಾನ ಏನು ಪೂಜಲ್ ಬೇಲಿ ಬಾಡ್ನ ಥ್ಯಾಂಕ್ ಯು ಸೋ ಮಚ್ ಅವೆ ಹೆಂಗ್ ಮಸ್ತ್ ಇಷ್ಟ ಸ್ಟ್ರೈಟ್ನಿಂಗ್ ಪೂರ ಬಂಡ ಬೊಕ ಇರನ್ನ ಕೂಲಿಗ್ಲ ಯಾನ್ ಸರ್ಗೆ ಬಾಡುವೆ ಐದು ವಿಷಯ ಬೊಕ ಕೂಲಿನ ಬಸ್ ಜ್ಞಾನಿಂಚಿನ ತಾರೈ ಬಿರೆ ಕೂಲಿ ಒಟ್ಟು ಪಂಡ ಈ ಪೊರ್ಲದೋ ಜಡತ ಐ ಬೊಕ ಜಯಾನ್ ಬೊಕ ಇರಣ್ಯ ನಿನ್ನ ಕಣ್ಣದ ಲೆಕ್ಕ ತಗೊಂಬೆ ವಾತು ಬಂಡರತೆ ಹೆಂಗ್ ಹೀರೆ ಬೋಡಾವೆ ಇರ್ ಮಸ್ತ್ ಸ್ವೀಟ್ ಅಯ್ಯೋ ದೇವ ಯಾರು ಇದ್ದ ಮುಟ್ಟ ಪುಡತಿರ ಪೂರಾ ರೇಸ್ತಾಂಡು ಯಾರು ಬದುಕುಸಿ ಯಾರು ಸಾಯ್ಪೆ ಯಾರು ಸಾಯ್ಪೆ ಯಾರು ಸಾಯ್ಪೆ दी ओय आई साइपे साइपे पनम पो इते दाल मल्तोंड नमदದ ಮಲ್ಪುನು ಆ ಎನ್ನೆಲ್ಲದ ನಾಯ್ದ ಬುದ್ಧಿ ಹೆಂಗೊತ್ತುಜ್ಜ ಆ ಏನಿ ಕಾಂಡ ಬ್ಲಡ್ ಕ್ಯಾಂಪ್ ಬೋರೆಂಡು ಪನೊಂದಿತ್ತೆ ಅಡಿಗೆ ಓಲ ಬೋದು ಪೋಡು ಬ್ಲಡ್ ಕ್ಯಾಂಪ ಅಲ್ಪನನ ದಾಲ ಮಲ್ತೊಂದು ಯಾನಂತು ನೆತ್ತೆರ್ ಕೊರೆ ಮರಾಗ್ ನೆತ್ತೆರ್ ಎಂಚಿನ ನೆತ್ತೆರ್ ಕೊರಂಡ ಇನಿ ನಮ ಎರೆಗಂಡಲ ಕೊರಂಡ ಎಲ್ಲ ನಮಕ್ಲೇರ್ಲ ಕೊರ್ಪೇರ್ ಅವಂದು ಬಕ ಅವು ದಾಲ ಪ್ರಾಬ್ಲಮ್ ಲೆಜ್ಜಿ ಅವಿನ ಇನಿ ನಮ್ಮ ನೆತ್ತೆರ್ ಪೋಂಡ ರಡ್ಡೆ ಎಪ್ಪುಲ್ ತಿಂಡವು ಅಡಿಗೆ ರಿಕವರ್ ಅಪ್ಪುನ್ ಬಕ ಇಲ್ಲ ಎನ್ನ ಬ್ಲಡ್ ಇತ್ತು ಲೆಕ್ಕನೆ ಓಯ್ ಅವೇನ್ ಚೆಯೆ ನೀನು ಡೊನೇಟ್ ಮಾಡ್ತದೆ ಬೇತೇವಿನ ರಿಕವರ್ ಮಲ್ಪೋಲೇತ ಹಾ ಈ ಒಂಜಿ ಎಗ್ಗೇಡು ಪ್ರದರ್ಶನ ಕೋರಿ ನಕಲು ದಕ್ಷ ಉಡುಪಿ ಪೊರ್ಲ ಗಂಟದ ಪ್ರದರ್ಶನ ಕೊಡ್ತಿರಂದು ನಿಕಲ್ನ ಟಾಟಿದ ಸೊರಪನೊಂದುಂಡು ನಮ್ಮ ತೀರ್ಪುಗಾರ ರೇಂಜಿನ ಮನ್ಪೇರು ಪಂಪಿನ ಕೇನ್ ಹಂಚಿತಿನ ಪೊರ್ತು ಅಕಲ್ನ ತೀರ್ಪು ಕೇನ್ ಹಿಡ್ದು ಅಕಲ್ನ ಪೊಲ ಮಲ್ತು ಕೊರಂಗ ಇರ್ನ ಪುದರಣ್ಣ ಕಾರ್ತಿಕ್ ಒಲ್ಪಡ್ದು ಉಡುಪಿಡ್ದೆ ಇರ್ರ ರಾಕೇಶ್ ಪೂಜಾರಿ ರಕ್ಷಿತಾ ಮಾತಿರ್ಲ ಉಡುಪಿ ಅದೇ ಇತ್ತ ವಿಜಯಣ್ಣ ನಿರಿಗೆಂಚಾಡ್ ನಿಖಲ್ ಎಲ್ಲ ಪ್ರೊಫೆಷನ್ಸ್ ಅವ್ರ ನಿಖಲ್ ಕಾಲೇಜ್ ಸ್ಟೂಡೆಂಟ್ಸಾ ಒಂದು ಫಸ್ಟ್ ಟೈಮ್ ಪರ್ಫಾರ್ಮ್ ಅನ್ಪೋ ನಿಖಲು ಅದು ಮಿಲಾಗ್ರಿಸ್ ಕಾಲೇಜ್ ಅಂಡ್ ದುಮ್ ಪರ್ಫಾರ್ಮ್ ಅಲ್ದಾರ ಕಾಲೇಜ್ ಮಾತ್ರ ಮಲ್ದ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಫಸ್ಟ್ ಟೈಮ್ ಇನ್ನು ಲೆಕ್ಕೋಡ್ ದಿಸ್ ಇಸ್ ಒನ್ ಆಫ್ ದ ಬೆಸ್ಟ್ ಶೋಸ್ ಇನ್ ನೀತಾ ಪಂಚಸ್ ಲೈಕ್ ಆತ ನಿಖಲ ಸ್ಕ್ರಿಪ್ಟ್ ಲೈಕ್ ಎತ್ತಂಡು ನಿಖಲ ಪಂಚಸ್ ಲೈಕ್ ಎತ್ತಂಡು ಮಾತ್ರ ಆ್ಯಕ್ಟಿಂಗ್ ಒಂಚೂರು ಮಾರ್ಕ್ಸ್ ಕಮ್ಮಿ ಕೊರ್ಪೆ మీరు నడుతారు ఈరు తూనగానే ముక్కురి లెక్కలేరు నమ్మ హిందీ పిక్చర్ ಇರೇನು ತೂನಗನ ತೆಲ್ಕೆ ಬರ್ಬಿಟ್ಟು ಮಾತ್ರ ಇವ್ರನ್ನ ಆ್ಯಕ್ಟಿಂಗ್ ಸರ್ ಇಜ್ಜಿ ಬಾರಿ ಸೀರಿಯಸ್ ಆಗಿ ಆ್ಯಕ್ಟಿಂಗ್ ಅನ್ಪರು ಒಂಚೂರು ಯು ಶುಡ್ ಹ್ಯಾವ್ ಇರಕ್ಕೆ ಟ್ಯಾಲೆಂಟ್ ಉಂಡು ಯು ಹ್ಯಾವ್ ದ ಲುಕ್ಸ್ ಆಲ್ಸೋ ಸೊ ಯು ಶುಡ್ ಬಿಹೇವ್ ಲೈಕ್ ಅ ಕಾಮಿಡಿಯನ್ ಲೆಕ್ಕ ಇರೋ ಆ್ಯಕ್ಟಿಂಗ್ ಬಂದ್ಬಿಡು ಆ್ಯಂಡ್ ಐ ಥಿಂಕ್ ದ ಆ್ಯಕ್ಟರ್ಸ್ ವೆರಿ ನೈಸ್ ಲಾಡ್ ಆಫ್ ಪಂಚ್ ಜನಕ್ಕೆ ಲೆಕ್ಕ ಮಸ್ತ್ ಖುಷಿ ಅಂಡು ಆ್ಯಂಡ್ ಐಮ್ ವೆರಿ ಹ್ಯಾಪಿ ದ ನಿಖಲ್ ಫಸ್ಟ್ ಪರ್ಫಾರ್ಮೆನ್ಸ್ ಆದ್ಲ ಈತ್ ಲೈಕ್ ಮಂತರು ಎನ್ನ ಲೆಕ್ಕೋಡು ನಿಖಲ್ ನನ್ಲ ಒಂಚೂರು ಸೆಕೆಂಡ್ ರೌಂಡು ಬತ್ತಡ ನಿಖಲ್ ಒಂಚೂರು ನನ್ಲ ಪುಟ್ ಸಮ್ ಎಫರ್ಟ್ಸ್ ಆ್ಯಂಡ್ ಪುಟ್ ಸಮ್ ಮೋರ್ ಆ್ಯಕ್ಟಿಂಗ್ ಬಿಕಾಸ್ ಡೈಲಾಗ್ ಡೆಲಿವರಿ ಒಂಚೂರು ಸ್ಲೋ ಇತ್ತನು ಸ್ಲೋ ಮೋಷನ್ ಡೈಲಾಗ್ ಡೆಲಿವರಿ ಇತ್ತು ಒಂಚೂರು ಐ ಥಿಂಕ್ ಯು ಮಸ್ಟ್ ಇಂಪ್ರೂವ್ ಆನ್ ದಟ್ ಬಟ್ ಓವರ್ ಆಲ್ ಅ ವೆರಿ ಗುಡ್ ಆ್ಯಕ್ಟ್ ಐ ಥಿಂಕ್ ಒನ್ ಆಫ್ ದ ಬೆಸ್ಟ್ ಆ್ಯಕ್ಟರ್ಸ್ ಆಫ್ ಟುಡೇ ಆ್ಯಂಡ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಡಾಕ್ಟರ್ ಶಿವಶರಣ
Script was a well done script. Script bari shock aatane. Vijay Nepandi lekane it sadarana itte battine it script is was almost on par with all the best. But acting was total minus. Erna Rajesh Nawad, Karthik Nawad. Karthik was very part on audience ke very part the pathiro. That is one thing which is very bad. Kudunji Rakesh. Erna punches whole kornaga. Ear punches kortar. Matra erna voice the modulation age. मुझे ಲೆಕ್ಕಡಿ ನಾವು ಮಾಡ್ಯುಲೇಷನ್ ಏಜ್ ಅಂದ್ರೆ ಓಲ್ ಹೈ ಪೋಡು ಓಲ್ ಪಿಚ್ಚಿಡು ಓಲ್ ಪಂಚ್ ಕೊರಡು ಇತ್ತ ಒಂಜಿ ಪಂಚ್ ಕೊರ್ಜಿಡ್ ಅವನ್ ರಡ್ನೆ ಸರ್ತಿ ಪಂಡದು ಜನಕ್ಕೆ ಲೆಕ್ಕ ಅರ್ಥ ಮಂತಿ ಲೆಕ್ಕ ಇವನ್ ದ ಎಂಡ್ ಇಟ್ ವಾಸ್ ಎ ಗುಡ್ ಪಂಚ್ ಬಟ್ ಇಟ್ ವಾಸ್ ನಾಟ್ ಪ್ರೆಸೆಂಟೆಡ್ ವೆಲ್ ಆ ಲಾಸ್ಟ್ ದ ಪಂಚ್ ಅವು ಜನಕ್ಕೆ ಲೆಕ್ಕ ರಿಸೀವ್ ಆತಿನೇಜ್ ಅವು ಪಂಡ ಈರೋಜು ವಾಯ್ಸ್ ರೇಸ್ ಮಂತದ್ದು ಜೋರುಡು ಪನೋಡು ಒಂಜಿ ನಾಟಕೀಯ ರೀತಿ ಪನೋಡು ಮಾಡ್ಯುಲೇಷನ್ ಮಂತದ್ದು ಜೋರುಡು ಕಮ್ಮಿ ಮಂತದ ಅಂಚ ಪನೋಡು ಈಜಿನ ಹೊರ ಪಂಡದಾದಂದು ರಕ್ಷಿತಾಗ ಅರ್ಥ ಈಜಿನ ಮಣ್ಣಾಗ ರಡ್ನೇ ಸರ್ತಿ ಪನ್ನೋಡು ಆತನ ಜನ ಮಾತ ಜನ ಎವ್ರಿಬಡಿ ಇಸ್ ಗೋಯಿಂಗ್ ಟು ಎಂಜಾಯ್ ದ ಜೋಕ್ ಬಹುಶಃ ಅವೇನ ಕರಿನ ಸರ್ತಿ ಪ್ರಶಂಸೆ ತಗೊಳ್ ಮಲ್ತು ಅಂತಾರೆ ರಡಡ್ ಸರಿ ಜನಕ್ಲೆ ಸರಿ ಮುಟ್ಟು ಲೆಕ್ಕ and ancha if you had presented it in that way it would have been much better. The script was fantastic but presentation can be done much better and I think you should do it the next time. I'll surely expect a better performance next time. But again, Karthik, never put your back to the audience. Never do that. All the best. Congratulations. ಸ್ವಲ್ಪಲು ಬಹುಶಃ ನನ್ನ ಮಿತ್ತಿಗ್ಲ ಇಂಚಿತ್ತಿನ ಎಡೆಟ ಪ್ರದರ್ಶನ ಬರಡು ಬಂದು ಬೇಕೊಂದು ಇಡಮುಟ್ಟ ಬತ್ತದೆ ಈತೊಂದು ಮಲ್ಲ ವೇದಿಕೆಡು ಮಾತ ಕಲಾಭಿಮಾನ್ಯಲ ದುಂಬದಿ ಕಡೆ ಅಭಿನ ಕೊರ್ನೆಕ್ ನಿಕಲೆಗೆ ಮಾತಿರಕಲು ಸ್ವಲ್ಪ ಸಂದಾದ ಬಂದುಲ ಇನಿತ ಏಕೆರ್ದು ಆಗತ್ತೊಂದಲ್ಲ ಆಗಪ್ ನಡೆದುಂಬು ನಮ್ಮ ಪ್ರಾಯೋಜಕರಿಗೆ ಮಹಾಪ್ರಾಯೋಜಕರಿಗೆ ಸಹ ಪ್ರಾಯೋಜಕರಿಗೆ ಒತ್ತುಡುವಂತ ಮಾತ ನಮ್ಮ ಬಂಧುಲೆಗೆ ವಿಶೇಷವಾದ ತಂತ್ರಜ್ಞರ ಇಡೀ ಕೂಟದ ಕಲೆಗೆ ನಾಜನೆ ಈ ಬಲೆ ತಿಳಿಪಾಲೆ ಕುಸಲ್ದ ಪಂತಡ ಪೊರುಂಬುಡು ತಿಂಚಿನ ಮಾತಿರಗಳು ಸ್ವಲ್ಪ ಸಂದಾದ ಇನಿತ ಏಕೆರ್ದು ಆಗತ್ತೊಂದಲ್ಲ ಸ್ವಲ್ಪ LOL, laugh out loud. Bale teli bale scream and shout. It's our town, it's going down. Yakla kudla, you know what it is. Bale teli bale, pa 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 pa.